ಮುಂದಕ್ಕೆ ಶ್ರೀಮತಿ ಆಶಾ ದಿಲೀಪ್ ಸುಳ್ಯ ಮ್ಯಾಮ್, ಅಧ್ಯಾಪಕಿ, ಇವರಿಂದ ಸಂದೇಶ. ದೀಪಾವಳಿ ಸೌಹಾರ್ದ ಸಂಗಮದ ಲೇಸಿದ ಮಿತ್ತ ಚಾವಡಿಡು ಕುಲ್ದಿನ ಮಾತಾ ಬಿನಿಕ್ಲೆಗ್ ಪೂರ ಯಾನ್ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪುನು ಬಯಕೊಂದುಲ್ಲೆ. ಇನಿ ಮಸ್ತ್ ದೀಪಾವಳಿ ಪರ್ಬಲೆನ್ ತೂತೆ. ಆಂಡ ಇನಿ ಪೊಸಕುರಲು ಬಳಗದಕಲು ಮಲ್ತಿನ ಈ ದೀಪಾವಳಿದ ಒಂಜಿ ವಿಶೇಷತೆ ದಾದಾಂದ್ ಪಂಡ, ನಮ್ಮ ಪೂರ ಜಂಪುನಂಚಿನ ಒಂಜಿ ವಿಶೇಷ ಇನಿ. ಈ ವಿಶೇಷತೆ ನಮಕ್ ದಾಯಿ ಬೈದೆನೆಂದು ಪಂಡ, ನಮ್ಮ ಭಾರತ ಪನ್ಪುನಂಚಿನ ಒಂಜಿ ಪುಣ್ಯ ಭೂಮಿಡು ಪುಟುದಿನೆಡ್ದಾತೆ ಉಂಡು. ಎಂಚ ಭಾವ, ರಾಗ, ತಾಳ ಸೇರಿನ ಸಂಗೀತ ಆಪುಂಡು. ಒಂಜಿ ಸುಮಧುರವಾಯಿದ ಸಂಗೀತಗ್ ನಮನ ಕಲ್ಪನಾ ಲೋಕಗಳು ತಂದು ಪೋಪುನ ಶಕ್ತಿ ಉಪ್ಪುಂಡು, ಅತ್ತಣ ಮನಸ್ಸುಗ್ ಒಂಜಿ ಉಲ್ಲಾಸ ಕೊರ್ಪುಂಡು. ಅಂಚನೆ ಭಾರತ ಅಂದ ಪಂಡ ಒಂಜಿ ಜೋಡಿ ಸಾವುನು ಅತ್ತು ಸಮನ್ವಯ ಮಲ್ಪುನು ಪನ್ಪುನ ಅರ್ಥನ ಕೊರ್ಪುಂಡು. ಸ್ವರೊಟು ಸಾಮರಸ್ಯ ಇತ್ತಂಡ ಸಂಗೀತ, ಜನಕುಲೆನ ಮನಸ್ಸಿಡು, ಜನಕುಲೆನ ಹೃದಯಡು ಸಾಮರಸ್ಯ ಇತ್ತಂಡ ಅವು ನಮ್ಮ ಭಾರತ. ಈ ಪ್ರಪಂಚದ ಪೂರಾ ದೇಶಗ್ ಹೋಲಿಕೆ ಮಲ್ತಂಡ ಇನಿ ಶ್ರೀಮಂತವಾಯಿನ ಸಂಸ್ಕೃತಿ ಉಪ್ಪುನ, ವಿವಿಧತೆಡು ಏಕತೆ ಉಪ್ಪುನ ಏಕೈಕ ದೇಶ ನಮ್ಮ ಪನ್ಪಿನ ಪೆರ್ಮೆ ನಮಕ್ ಪೂರ ಉಪ್ಪುಡು. ನಮ್ಮ ಮಸ್ತ್ ಪರ್ಬೊಲೆನ್ ಆಚರಣೆ ಮಲ್ಪುವ. ಬಿಸು ಪರ್ಬರ್ದ್ ಬತ್ತು ನಾಗರ ಪಂಚಮಿ, ಅಷ್ಟಮಿ, ಚೌತಿ, ನವರಾತ್ರಿ, ದೀಪಾವಳಿ, ಈದ್ ಮಿಲಾದ್, ಕ್ರಿಸ್ಮಸ್, ಇಂಚ ಪೂರಾ ಧರ್ಮದಕ್ಲು ಬೇತೆ ಬೇತೆ ಪರ್ಬನ ಆಚರಣೆ ಮಲ್ಪುವೆರ್. ಮುಲ್ಪ ಮನರಂಜನೆ ಒಂಜೆ ಉದ್ದೇಶ ಅತ್ತು, ಪೂರ ಒಂಜಿ ದಿನ ಒಟ್ಟು ಸೇರುಡು, ಒಗ್ಗಟ್ಟು ಅಲ್ಪ ಒಂಜಿ ಉದ್ದೇಶ ಉಂಡು. ಮಾತ್ರ ಅತ್ತು, ಒಂಜಿ ಪೌರಾಣಿಕವಾಯಿನ ಹಿನ್ನೆಲೆ ಉಪ್ಪುಂಡು, ಕತೆ ಉಪ್ಪುಂಡು, ಬೊಕ ಮನುಕುಲಗ್ ಒಂಜಿ ಸಂದೇಶ ಉಪ್ಪುಂಡು. ಇತ್ತೆ ನಮ್ಮ ದೀಪಾವಳಿದ ಸಂಭ್ರಮಡುಲ್ಲ. ಪರ್ಬದ ಬಗ್ಗೆ ಏನ್ ಹೆಚ್ಚ ಪನ್ಪುಜಿ, ದಯಪಂಡ ಇತ್ತೆ ಮುಲ್ಪ ಸದಸ್ವಣ್ಣ ಹೆಚ್ಚ ಐತ ಬಗ್ಗೆ ಪಂಡೀರ್. ಐಕು ದುಂಬು ನರಕ ಚತುರ್ದಶಿದ ಬಗ್ಗೆ ಒಂಜಿ ಕೀರ್ತನೆ ಕೂಡ ಆಂಡ್. ಸುರುತ ದಿನ ನರಕ ಚತುರ್ದಶಿ. ನರಕಾಸುರೆ ಪ್ರಾಗ್ಜ್ಯೋತಿಷಾಪುರತ ರಾಜೆ. ಏಪ ಆಯಡ ಅಹಂಕಾರ ಜಾಸ್ತಿ ಆಪುಂಡ, ಅಪಗ ಶ್ರೀಕೃಷ್ಣ ಸತ್ಯಭಾಮೆನ ಒಟ್ಟುಗು ಬತ್ತದ ನರಕಾಸುರನ ಸಂಹಾರ ಮಲ್ಪುವೆ. ಅಲ್ಪ ಅಹಂಕಾರ ಕರಿಪೊಡು ಪನ್ಪುನ ಸಂದೇಶನ ನಮಕ್ ದೀಪಾವಳಿ ಕೊರ್ಪುಂಡು. ನರಕ ಚತುರ್ದಶಿದ ಮನದಾನಿ ಅಮಾವಾಸ್ಯೆ. ಆನಿ ಲಕ್ಷ್ಮೀ ಪೂಜೆ ಮಲ್ಪುವೇರು, ಅಂಗಡಿ ಪೂಜೆ ಮಲ್ಪುವೇರು. ದಯಪಂಡ ಬಡಪತ್ತು ಪನ್ಪುನಲ ಒಂಜಿ ಕತ್ತಲೆನೆ. ಬಡಪತ್ತನು ದೂರ ಮಲ್ಪೆರೆ ಸಂಪತ್ತದ ಅಧಿದೇವತೆ ಆಯನ ಲಕ್ಷ್ಮಿನ ಪೂಜೆ ಮಲ್ಪುನವು. ಮೂಜಿನೇ ದಿನ ಬಲಿಪಾಡ್ಯಮಿ. ಬಲಿ ಚಕ್ರವರ್ತಿ ಇತ್ತಾರ ಪಂಡೆರು, ಮೂಜಿ ಪಜ್ಜೆ ಜಾಗಕ್ಕೆ ಎನ್ನಾಗ ವಿಷ್ಣು ವಾಮನ ರೂಪಡ ಬತ್ತದು, ಮೂಜಿ ಪಜ್ಜೆ ಜಾಗಕ್ಕೆ ಎನ್ನಾಗ ಒಂಜಿ ಪಜ್ಜೆ ಭೂಮಿಡೆ ದೀದು, ಒಂಜಿ ಪಜ್ಜೆ ಆಕಾಶ ದೀದು, ನನೊಂಜಿ ಪಜ್ಜೆನು ಓಲು ದೀವೋಡು ಎನ್ನಾಗ ಎನ್ನ ತರತೆ ಮಿತ್ತು ದೀಲ ಅಂತ ಪಂತಿನಾಯೆ ಬಲಿ ಚಕ್ರವರ್ತಿ. ಅಂಚಾದ್ ಆಯನ ನೆನಪುಗು ನಮ್ಮ ಬಲಿಪಾಡ್ಯಮಿನ ಆಚರಣೆ ಮಲ್ಪುವ. ಅವ್ವೇ ದಿನ ಗೋಪೂಜೆ ಮಲ್ಪುವೇರು. ನಮ್ಮ ಧರ್ಮೋಡು ಗೋಮಾತೆಗೆ ವಿಶೇಷವಾಯಿನ ಒಂಜಿ ದೈವಿಕವಾಯಿನ ಸ್ಥಾನಮಾನ ಕೊರ್ತ. ಅವೇನು ಕಾಮಧೇನು ಒಂದು ಪನ್ಪ ನಮ. ದಾಯ ಕಾಮಧೇನು ಒಂದು ಪನ್ಪ ಪಂಡ, ಐತ ಪೂರಲ ಉಪಯೋಗಕ್ಕೆ ಬರ್ಪಿನೆಂಚಿನವು, ಐತ ಪೇರದ ಪೂರಾ ಉತ್ಪನ್ನೊಲ್ಲ ಇನಿ ನಮ್ಮ ದೇಹಕ್ಕೆ ಶಕ್ತಿ ಕೊರ್ಪಿನವು ಪನ್ಪಿನ ಕಾರಣಕ್ಕೆ ನಮ್ಮ ಹಿರಿಯರು ಐಕೊಂಜಿ ವಿಶೇಷವಾಯಿನ ದೈವಿಕ ಸ್ಥಾನಮಾನನ ಕೊರ್ದು ಪೂಜೆ ಮಂತದೇರು. ಈ ದೀಪಾವಳಿ ಪಂಡ ಸಂತೋಷದ, ಸಮೃದ್ಧಿದ ಸಂಕೇತ. ತುಲಿ, ಮಸ್ತ್ ಕತ್ತಲೆ ಉಪ್ಪುಣು ನಿನ್ನಲೆ. ಆ ಕತ್ತಲೆ ಒಂಜಿ ದೀಪನ ಪೊತ್ತಾಂಡ ಇಡೀ ಅವಳು ಪೂರ ಬೊಲ್ಪಾಪುಣು. ಅಂಚನೆ ಅಂಚಿನ ಒಂಜಿ ಬೊಲ್ಪು ನರಮಾನ್ಯನ ಮನಸ್ಸುದುಲೈ ಉಪ್ಪೊಡು. ಜೀವನೋತ್ಸಾಹದ, ಪ್ರೀತಿ, ಪ್ರೇಮ, ಕರುಣೆದ ಬೊಲ್ಪು ಏಪಲಾಲ್ಪ ಪೊತ್ತೊಂದುಪ್ಪೊಡುಂದು ಪನ್ಪೇರು. ಕಾಳಿದಾಸೆ ಪಂತೆ, ಶರೀರ ಮಾಧ್ಯಮ ಖಲು ಧರ್ಮ ಸಾಧನ. ನಮ್ಮ ಈ ಜಗತ್ತನ್ನು ಅನುಭವಿಸಿಯರ ಒಂಜಿ ಮಾಧ್ಯಮ ಆದ ಉಪ್ಪುನಂಚಿನವು ನಮ್ಮ ಶರೀರ. ನಮ್ಮ ಶರೀರ ಎಂಚ ಆತಣದು ನಮ್ಮ ತೆರಿಯೋ ನೋಡು. ನಿಖಲು ಕೆಲವೇರು ಸೈತನ ಪನ್ಪುನ ಕೇಂದರು, ಅವರ ದೇಹ ಪಂಚಭೂತಗಳಲ್ಲಿ ಲೀನವಾಯಿತು. ದಾಯಿ ಪಂಚಭೂತಗಳು ಪನ್ಪೆರಿಂದು? ಈ ನಮ್ಮ ಶರೀರ ಪನ್ಪಿನವು ಪಂಚಭೂತಲೆಡೆ ಆಯಿನವು. ಪಂಚಭೂತಲೋ ಪೂರ? ಭೂಮಿ, ಜಲ, ವಾಯು, ಅಗ್ನಿ, ಆಕಾಶ. ಈ ಐನು ಪಂಚಭೂತಲೆಡ್ ಆಯಿನಂಚಿನ ನಮ್ಮ ಶರೀರ ಕಾಲ ಬನ್ನಾಗ ಪಿರ ಬೇತೆ ಬೇತೆ ಆದ ಐತ ಮೂಲ ರೂಪಗೆ ಸೇರಿನವೇನು ಮರಣ ಅಂದ ಪಂತಂಡ ಸುಜ್ಞಾನ. ತುಲೆ, ನಮ್ಮ ಎಲು, ಮಾಸ, ಅಸ್ಥಿ, ಮಜ್ಜೆ ಇಂದು ಪೂರ ಭೂಮಿ ತತ್ವ, ಘನ ವಸ್ತುಲು. ಬೊಕ ನೀರುದ ಅಂಶವು ಉಂಡು? ನೆತ್ತೆರು, ಉಬಿನೀರು, ಮೇಯ್ನೀರು, ಜೀರ್ಣರಸ, ಇಂದು ಪೂರ ಜಲತತ್ವ. ನಮ್ಮ ಜೀವದುಲೈಪ್ಪುನ ಜೀವಕಣದ ಘರ್ಷಣೆಡು ಉಂಟಾಪಿನ ಶಾಖ ಉಂಡತ್ತ, ಅವು ಅಗ್ನಿ. ನಮಕೊಂಜಿ normal body temperature ಉಂಡು ನರಮಾನ್ಯಾಗ. ಒಂಜಿ ವೇಳೆ ಚೌಲಿಯಾಂಡ ಆಯ್ ಸೈತೆ ಅಂದ ಲೆಕ್ಕ. ಅಂಚಾದು ಅವು ಅಗ್ನಿ. ನನ್ನ ವಾಯು, ನಮ್ಮ ಜೀವಡುಲ್ಲ ಅಂದ್ ಪನ್ಪುನಿಗ ಸಂಕೇತನೆ ನಮ್ಮ ಉಸಿರಾಟ ಮಲ್ಪುನ. ನಮ್ಮ ದೊತುನು ನಂಚಿನ ಗಾಳಿ ನಮ್ಮ ದೇಹಡು ಐನು ರೂಪನ ಪಡೆಪುಣಿಗೆ. ಪ್ರಾಣ, ಅಪಾನ, ವ್ಯಾನ, ಉದಾನ, ಸಮಾನ ಅಂದ್ ಪನ್ಪೇರು. ಐನು ರೂಪಾಂತರ ಆಪುಂಡು. ಅಂಚಾದು ಈ ಭೂಮಿ, ಜಲ, ವಾಯು, ಅಗ್ನಿ ಇಂಚಿನ ನಮ್ಮ ಶರೀರ ವ್ಯಾಪಿಸಾದುಪ್ಪುನು ಒಲ್ಪ. ಆಕಾಶಡ್ ನಿಕ್ಲೆ ಗೊತ್ತು ನಮ್ಮ ಭೂಮಿದ ಮುತ್ತುಲ್ಲ ಆಕಾಶಡ್ ವ್ಯಾಪಿಸಾದುಪ್ಪುನಂಚಿನ ಶರೀರ. ಈ ಶರೀರಗ್ ಒಂಜಿ ಮನಸ್ಸುಂಡು. ಮನಸ್ಸುಡು ನಾಲ್ ಭಾಗ ಉಂಡು: ಲಾಜಿಕ್, ಪ್ಲಾನಿಂಗ್, ಇಂಟ್ಯೂಷನ್, ಇಮೋಷನ್. ಈ ನಾಲ್ ಏರ್ಡ ಬ್ಯಾಲೆನ್ಸ್ ಆದ್ ಸಮತೋಲನ ಉಪ್ಪುಂಡ ಅಕಲ್ ಏಪಲ ಸುಸ್ಥಿತಿಡು ಉಲ್ಲೇರು ಎಂದು ಪನ್ಪೇರು. ಅಂಚಾದ್ ಪಂಚಭೂತುಲಿಡ್ ಆಯಿನ ಈ ಶರೀರಡ್ ನರಮಾನಿ ದಾದ ಮನ್ಪೊಡು ಪಂಡ, ಈ ಜಗತ್ತನ್ನು ಪ್ರೇಮಿಸಾಯರೆ ಕಲ್ಪೊಡು. ಈ ಜಗತ್ತಿಡ್ ನಮ್ಮ ಪಾತ್ರದಾದ ಉಂಡು, ಅವನ ನಿರ್ವಂಚನೆಡ್ ಮಲ್ಪೆರೆ ಕಲ್ಪೊಡು ಒಂದು ಪನ್ಪಿನ ಬಾರಿ ಮಲ್ಲ ಒಂಜಿ ಸಂದೇಶ ನಮ್ಮ ಶಾಸ್ತ್ರ ಗ್ರಂಥಲೇನು ಓದುಂಡ ತಿಕ್ಕುನಂಚಿನವು. ಆಂಡ ಇನಿ ನಮ್ಮ ತೂವೊಂದುಲ್ಲ, ದಾಯೆ ಸಮಾಜಡ್ ಅಶಾಂತಿ ಜಾಸ್ತಿ ಆತನು, ಗಲಭೆ ಜಾಸ್ತಿ ಆತನು, ಕ್ಷೋಭೆ ಜಾಸ್ತಿ ಆತನು? ನಮ್ಮ ಹಿರಿಯಕಲ ಪಂತೇರು, ಹೆಣ್ಣು, ಹೊನ್ನು, ಮಣ್ಣು, ಇತ್ತ ಈಗ ಅಧಿಕಾರ, ಕೀರ್ತಿ ರಡ್ಡೆನ ಸೇರ್ಸಾವೋಲಿಂದ ಹಾಪುಂಡು. ಇಂದು ಮನುಷ್ಯಗ್ ಜಾಸ್ತಿ ಆತನು. ಒವ್ವೇ ಕೊಲೆ ಆವಡು, ಒವ್ವೇ ಗಲಭೆ ಆವಡು, ಐತ ಪಿರವುದ ಕಾರಣ ನಿಕಲ್ ತೂವೊಂದು ಪೋಲೆ. ಅಲ್ಪ ಆಸ್ತಿಗ, ಬದುಕುಗ, ಅತ್ತ ಅಧಿಕಾರಗ, ಸೀಟಿಗ, ಒಯ್ಕಾಣಲ ಒಂಜಿ ಆದುಪ್ಪುಣು ಪನ್ಪುನ ಕಾರಣ. ಮನುಷ್ಯ ಎಂಚಾತೆ ಪಂಡ, ಆಯನ ಒಂಜಿ ಆಸೆಗೋಸ್ಕರ ದಾದ ಮಲ್ಪೆರೆಲ ಮಿತ್ತು ತಿರ್ತು ತೂಪುಜೆ ಪನ್ಪುನೆಕ್ ಒಂಜಿ ಎಲ್ಯ ದೃಷ್ಟಾಂತನ ಪನ್ಪೆಯ ಅನ್ನಿಕ್ಲೆಗ್. ಒಂಜಿ ಹಳ್ಳಿದ ಇಲ್ಲು. ಅಲ್ಪ ಒಂಜಿ ಆಣೆತ್ತೆ. ಆ ಇಲ್ಲದ ಪಿರವು ಒಂಜಿ ಕೆದು ಇತ್ತನು. ಈ ಆಣ್ ಆ ಕೆದು ತಡೆ ಪೋನಾಗ ಆ ಕೆದುಟು ಒಂಜಿ ಏಮೆ ಇತ್ತನು, ಟೊಟಾಯ್ಸ್ ಪನ್ಪ ನಮ್ಮ ಆಮೆ. ಈ ಆಣ್ ಆಯಗ ತಿನಿಯರ ಕೊರ್ನೇನು ಆ ಏಮೆಗ್ ಪಾಡೊಂದಿತ್ತೆ. ಆ ಏಮೆ ಅವೇನ ತಿಂದುದು ಆಯನ ಸುತ್ತಮುತ್ತ ಪೋವೊಂದಿತ್ತನು. ಆಣಗ್ ಬಾರಿ ಖುಷಿ ಆವೊಂದಿತ್ತನು ಅವು ಆಯನೊಟ್ಟಿಗೆ ಗೊಬ್ಬುನ. ಇಂಚನೆ ಏಮೆಗ್ಲ ಆಣೆಗ್ಲ ದೋಸ್ತಿ ಆಪುಣಿಗೆ. ಕಾಲಕ್ರಮೇಣ ಆಣು ಜವನೆ ಆಪೆ. ಜವನೆ ಆದಾನಗಲ ಅಕಲ್ನ ದೋಸ್ತಿ ಅಂಚನೆ ಮುಂದುವರಿಯೊಂದು ಪೋಪುಂಡು. ಒಂಜಿ ದಿನ ಈ ಜವನೆ ಬತ್ತು ತೂನಾಗ ಏಮೆ ಮರಂಕನೆ ಬೂರ್ದುಪ್ಪುಂಡು. ಕೈತಲ್ಪೋದು ತೂಪೆ, ಐಕ್ ದಾಲ ಪಂದುಜಿ. ಓ, ಎನ್ನ ಏಮೆ ಸೈತುಂಡು ಪಣದು ಪೊರೆಲು ಪೊರೆಲುದು ಬುಲಿಪೆರ ಸುರು ಮಲ್ಪೆ. ದಯಪಂಡ ಆಯಡಲ ಏಮೆಡಲ ಅಂಚಿನ ಒಂಜಿ ಬಾಂಧವ್ಯ ಬೆಳೆದುಪ್ಪುಂಡು. ಆಯಗವೆನು ಸೈಸೆರಾಪುಜಿ. ಪೂರ ಊರು ದಕ್ಕಲು ಇಲ್ಲದಕ್ಕಲು ಬತ್ತ ಸೇರುವೇರು. ಆಣಾಗ ಸಮಾಧಾನ ಮಲ್ಪೇರು, ಬುಲಿಪೋಚಿ ಪಂಡದು. ಆಣ ಎಂಚೆಂಚ ಮಲ್ತನಲ ಆಣಾಗ ಅವೇನು ಆ ದುಃಖನ ಸೈಸೆನರ ಒಂದಿಜ್ಜಿ. ಅಪಗ ಅಕಲ ಆಶ್ವಾಸನೆ ಕೊರ್ಪೇರೆ. ಒಯ್ ಪನ್ಪೆಗೆ, ಈ ದಾಲ ಪೋಡಿಯೊಚ್ಚಿ, ಈ ಜಗತ್ತಡು ಏಮೆದೊಟ್ಟಿಗೆ ದೋಸ್ತಿ ಮಲ್ದಿನ ಏಕೈಕ ನರಮಾನಿ ಏ ಆದುಪ್ಪ. ಐತ ಅಂತ್ಯಕ್ರಿಯೆನು ನಮ್ಮ ಗೌಜಿಡು ಮಲ್ಪುಗ, ಐಕೊಂಜಿ ಸಮಾಧಿ ಕಟ್ಟಗ. ಆ ಸಮಾಧಿ ಉಪ್ಪುನೇಟ ನಿನ್ನ ಪುದರುಪ್ಪುಂಡು. ಒಂಜಿ ಏಮೆದೊಟ್ಟಿಗೆ ದೋಸ್ತಿ ಮಲ್ದಿನಂಚಿನ ನರಮಾನಿ ಉಂಬೆ ಪಣದು ಜನ್ಮ ಜನ್ಮ ಜನಕುಲು ನೆನೆಪುಡು ದೀಪೇರು. ಇತ್ತ ಈ ಆಣಗು ಪುದರುದ ಕೀರ್ತಿದ ಹಂಬಲ ಬರ್ಪುಂಡು. ಆಯನ ಕಣ ನೀರು ಇಂಗುಡು. ಒಂತೆ ಪೊರ್ತಾನಗ ತೂನಗ ಏಮೆ ಮೆಲ್ಲ ಕೆದು ತಡೆ ನಡತೊಂದು ಪೋಂದು ಪುಣಿಗೆ. ಪೂರೆಲ್ಲ ಬೊಬ್ಬೆ ಪಾಡುವರು, ಹೋ, ಏಮೆ ಬದುಕುದಿನ ಬದುಕುದಿನ. ಅಪಗ ಆಣ ಪನ್ಪೆಗೆ, ಅವೇನು ಕಿರ್ಲೆ, ಐಕೆ ಸಮಾಧಿ ಕಟ್ಟಗ, ಎನ್ನ ಪುದರು ಒರಿಯೋಡು ಒಂದು ದು ಇನಿತ ವಸ್ತುಸ್ಥಿತಿಗೆ ಪತದಿನ ಕನ್ನಡಿ. ನಮಕ್ ಅಧಿಕಾರ, ಆ ಕಾಸು ದಾದ ಬೋಡಾಂಡಲ ನರಮಾನಿ ವಾ ಸಂಬಂಧಲ್ನ ಕೆರಿಯರೆ, ವಾ ಸಂಬಂಧಲ್ನ ನಾಶ ಮಲ್ಪೆರೆ ಏ ತುಂಬು ಪಿರ ತೂಪುಜೆ ಪನ್ಪುನಂಚಿನ ಬಾರಿ ಮಾರ್ಮಿಕವಾಯಿನ ಒಂಜಿನೇನು ಸಂದೇಶನ ಮೂಲ ಕೊರ್ಪುಂಡು. ಲಾಸ್ಟಿಗೆ ಅದೇ ಪನ್ಪುನಿದಾದ ಪಂಡ, ಈ ವೇದಿಕೆ ಹಿಡಿದು ಒಂಜಿ ವಿನಂತಿದಾದ ಪಂಡ, ನಮ್ಮ ಮಾಲಿನ್ಯ ಮುಕ್ತವಾಯಿನ ಒಂಜಿ ದೀಪಾವಳಿನ ಆಚರಣೆ ಮಲ್ಪೆರೆ ಪ್ರಯತ್ನ ಮನ್ಪುಗ. ಇತ್ತೇನೆ ಕೊರೋನಾ ಪುರ ಬತ್ತದು ಒಂಜಿ ರೀತಿದ ಕತ್ತಲೆ ಪೂರನ್ನ ಬದುಕಿಡ್ಲ ಉಂಡು. ನನಾತ್ ಮಾಲಿನ್ಯನ ಜಾಸ್ತಿ ಮಲ್ಪನ್ಯನ ದೀಪಾವಳಿ ಮಲ್ಪುಗ ಪಣದು ಈ ಚಾವಡಿ ಹಿಡಿದು ಯಾನ ಪನಿಯರೆ ಇಚ್ಛ ಪಡೊಂದುಲ್ಲೆ. ಎನ್ನ ಪಾತೆರನು ಮುಗಿಪು ದುಂಬು ಒಂಜಿ ನಾಲು ವಾಕ್ಯ, ಯಾನು ಒಂಜಿ ಕವನದ ನಾಲು ವಾಕ್ಯನು ಓದುವೆ. ಬೊಲ್ಪು ಅರ್ಲುಂಡು, ಮನಸ್ಸು ಮರ್ಲುಂಡು, ಪೊರ್ಲು ಪರ್ಬ ದೀಪಾವಳಿ. ಮನಸ್ಸು ದುಲೈದ ಮದನ ಕರಿಪಡು, ನಂಜಿ ನರಕದ ಕುರೆನು ದೆಕ್ಕಡು, ಸಾಲು ದೀಪೋಲು ಪೊತ್ತಡು. ಅಲನ ಬಿಮ್ಮದ ಮುಗುರು ತೆಲಿಕೆ, ಉಡಲು ದುಲಯಿ ಉದಿತಿ ಮೋಕೆ, ಇಲ್ಲು ದಿಂಜಿನ ಐಸಿರ. ನಮ್ಮ ನಡುತ ಬೇಲಿ ದಾಂಟದು ಪಗೆತ ಪುಗೆಕ್ ನೀರು ತೇತಂಡ, ಮನಸ್ಸು ಅರಲುನ ಗೂಡು ದೀಪ. ನಮ್ಮ ನಡುತ ಬೇಲಿ ದಾಂಟದು ಪಗೆತ ಪುಗೆಕ್ ನೀರು ತೇತಂಡ, ಮನಸ್ಸು ಅರಲುನ ಗೂಡು ದೀಪ. ಅವಕಾಶ ಮಲ್ತ ಕೊರ್ನ ಪಸ ಕೊರಲು ಬಳಗ ಬಕ ಪೂರ ಸಂಘಟಕರಿಗೆ ಸೊಲ್ಮೆ ಸಂದ ಒಂದು ಎನ್ನ ಪಾತರಗ ಮುಗಿತಲದ ಚುಕ್ಕಿ ದೀಪ. ಸೊಲ್ಮೇಲು.